Hi, welcome back to BK Christian YouTube channel. ಮಾತ್ರೆಗಳ ನಮಸ್ಕಾರ. ಎಂಚಲರ್ ಮಾತಿರಲ್ಲ. ಮಸ್ತ್ ದಿನಡ್ದಿಂಚ ಮಸ್ತ್ ಜನಕುಲು ಕೇನೊಂದಿತ್ತು ನಂಚಿನ ಮಸ್ತ್ ಕ್ವೆಶ್ಚನ್ಸ್. ಈರ್ನ ಯೂಟ್ಯೂಬ್ ಸ್ಯಾಲರಿ ಏತ್. ಯೂಟ್ಯೂಬ್ ಸ್ಯಾಲರಿ ಏತ್ ಪಂದು ಯಾನು ಈ ವಿಡಿಯೋ ನಿಕ್ಲೆಗೆ ರಿವೀಲ್ ಮಲ್ಪೆ. ಮಾತಿರಲ್ಲ ಈ ವಿಡಿಯೋನು ಕಡೆ ಮುಟ್ಟ ತೂಲೆ. ಯೂಟ್ಯೂಬ್ ಸ್ಯಾಲರಿ ರಿವೀಲ್ ಮಲ್ಪನೆಗೆ ದುಂಬು ಎನ್ನ ಯೂಟ್ಯೂಬ್ ದೊಂಜಿ ಎಲ್ಲಿ ಜರ್ನಿ ಪನ್ಪೆ ಎಂಚ ಸ್ಟಾರ್ಟಿಂಗ್ ಎಂಚ ವ್ಯೂಸ್ ಇತ್ತು ಸುರುಮಲ್ತಿ ಏತ್ ಸಮಯ ಆಂಡು ಐಡ್ದ ಬೊಕ್ಕ ಎಂಚವು ಯಾಪರ್ದ ಬೊಕ್ಕ ವ್ಯೂಸ್ ಜಾಸ್ತಿ ಆಯ್ರ ಸ್ಟಾರ್ಟ್ ಆಂಡು ಐಡ್ದಕ್ಕ ಸಬ್ಸ್ಕ್ರೈಬರ್ಸ್ ಎಂಚ ಗೇನ್ ಆಯ್ರು ಪಂದು ಈ ವಿಡಿಯೋ ನಮ್ಮ ತೂಕ ಓಕೆ ಶುರುಕು ನಮ್ಮ ಚಾನಲ್ ಏಪ ಸ್ಟಾರ್ಟ್ ಆಂಡು ಪಂದು ಆಲ್ರೆಡಿ ನಮ್ಮ ತೂತ 2013 ಬಂದು ಬಟ್ ಲಾಗ್ ನಮ್ಮ ಯಾಪ ಸ್ಟಾರ್ಟ್ ಮಾಡ್ತೀನಿ ಬಂದ 2021 ಜುಲೈ 30 ನಮ್ಮ ಫಸ್ಟ್ ಲಾಗ್ದ ಇಂಟ್ರೋ ಪಾಡ್ಯ ಜುಲೈ 30 2021 ಇತ್ತೆ ಸ್ಟಾರ್ಟ್ ಮಾಡಿದಪ್ಪ ಕರೆಕ್ಟ್ 1 ವರ್ಷ ಆಂಡು 1 ವರ್ಷ ಪ್ಲಸ್ 1 ತಿಂಗಳು ಆಂಡು ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಅವಾಗ ನಮ್ಮ ಸ್ಟಾರ್ಟಿಂಗ್ ಲಾಗ್ ಸ್ಟಾರ್ಟ್ ಮಲ್ಪನಾಗ ಐತ ವ್ಯೂಸು ಮಲ್ಲ ಮಟ್ಟದ ಅಲೆಚ್ಚಾನೆ ಸುರುಕು ಪಾಡ್ನಾಗನೆ ಬಂಡ ಐಕ ದಮ್ಮು ನಮ್ಮ ವೀಡಿಯೋಸ್ ಪಾಡೋದಿತ್ತು ಶಾರ್ಟ್ ಫಿಲ್ಮ್ಸ್ ಇದನ್ನೆಲ್ಲ ಕೆಲವೊಂಚಿ ಅಂಚಿನ ಪನ್ಪೇರು ಬಿಹೈಂಡ್ ದಿ ಸೀನ್ ಶೂಟದ ಅಂಚಿನ ಮಾತ ಪಾಡೋದಿತ್ತು ಆತಿ ಬಿ ರೋಲ್ ವೀಡಿಯೋಸ್ ಮಾತ ಬಟ್ ಲಾಗ್ ಕರೆಕ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಕಂಟಿನ್ಯೂಸ್ ಅದು ಸ್ಟಾರ್ಟ್ ಮಾಡ್ತೀನಿ ಜುಲೈ 30 2021 ಅಪಗ ಇತ್ತ ಫಸ್ಟ್ ವ್ಯೂಸ್ ಎಂಚಿತ್ತನ ಪನ್ನಾಗ ಇತ್ತತೂನಾಗ ಅಪಗ ನಮ್ಮ ಕಾತ್ ಮಲ್ಲೈಜ್ ಬಟ್ ಇತ್ತತೂನಾಗ ಆ ವರ್ಷದ ವಿಡಿಯೋದ ವ್ಯೂಸ್ 6300 ಚಿಲ್ಲರೆ ವ್ಯೂಸ್ ಆದ ಉಂಡು ಇತ್ತ ಸದ್ಯಕ್ಕೆ 6359 ವ್ಯೂಸ್ ಆತರ ಅಪಗ ನಮ್ಮ ಚಾನಲ್ದ ಸಬ್ಸ್ಕ್ರೈಬರ್ ಏತ್ ಪಂಡ ಒಂಜಿ 1800 ಮುಟ್ಟ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬರ್ ಅಪಗ ಇತ್ತೀನಿ ಮಲ್ಲ ಸಬ್ಸ್ಕ್ರೈಬರ್ಸ್ ಇಚ್ಚಾನ ಐದು ಬೊಕ್ಕ ಚೂರು ಚೂರು ವೀಡಿಯೋ ಪಾಡ್ಲಾಕನೆ ಚೂರು ಚೂರು ಗೇನ್ ಒಂದೇ ಬತ್ತನು ಗ್ರೋ ಆನ್ ಬತ್ತನು ಐದು ಬೊಕ್ಕ ಒಂಜಿ 2-3 ವಿಡಿಯೋ ಅಪಗನ ಒಂಚೂರು ಮಾರ್ಕೆಟ್ ಮಲ್ದಿತ್ತು ಅಪಗ ಒಂಚೂರು 3 ಸಾವಿರ ಮುಟ್ಟ ಬತ್ತಿತ್ತು ನಮ್ಮ ಸಬ್ಸ್ಕ್ರೈಬರ್ಸ್ ಐದು ಬೊಕ್ಕ ಸಬ್ಸ್ಕ್ರೈಬರ್ ಒಂಜೊಂಜೆ ಚೂರು ಚೂರು ಮೇಲಾನೆ ಗೇನ್ ಒಂದು ಬತ್ತನು ಐದು ಬೊಕ್ಕ ಸೆಕೆಂಡ್ ವಿಡಿಯೋ ರಿಲೀಸ್ ಮಾಡ್ತಿತ್ತೆ ಕೃಷಿತ ಬಗ್ಗೆ ಕೃಷಿ ಮಲ್ಪನೆದ ಬಗ್ಗೆ ನನ್ನ ಫ್ರೆಂಡ್ ನಂಜೆ ಅವೇಕ್ ವ್ಯೂಸ್ ಇತ್ತತೂನಾಗ 4000 ಆಜಿನದ ವ್ಯೂಸ್ ಉಂಡು ಅಂಚ ಐದು ಬೊಕ್ಕ ನಮಕ್ ನಮ್ಮ ಎಡ್ಡೆ ಕಂಟೆಂಟ್ ಕೊರ್ನ ನನ್ನ ವ್ಯೂಸ್ ಆ ಒಂದು ಇಜ್ಜಾನೆ ಆಲ್ಮೋಸ್ಟ್ ಕೃಷಿತ ಬಗ್ಗೆ ಮಾತ ಎಡ್ಡೆ ವಿವರಣೆ ಮಾತ ಕೊಡ್ತಿರ್ತೀರ ವಿಡಿಯೋಸ್ ಬಟ್ ಇದಕ್ಕೆ ಮಲ್ಲ ವ್ಯೂಸ್ ಬತ್ತಿ 4000 ಆಜಿನದ ಇತ್ತೆ ಅಪ್ಪಗ ಖಾಲಿ 1000 ವ್ಯೂಸ್ ಅಂಚ ಪೋದಿತ್ತು ಅಪ್ಪ ಮಸ್ತ್ ಒರಾಂಡಿಂದು ದಾದ ವ್ಯೂಸ್ ಪೋಂದಿಚ್ಚಿ ಎಲ್ಲ ತೂಂದಿಚ್ಚೇರ ನಮ್ಮ ದಾದ ವೀಡಿಯೋಸ್ ಮಂತೊಂದುಲ್ಲ ನಮಕ್ ಜನಕ್ಕೆ ದಾದ ಲೈಕ್ ಮಲ್ತೊಂದಿಚ್ಚೇರ ಅಂಚ ಮಾತ ಐದು ಬೊಕ್ಕ ಫನ್ನಿ ಒಂಜಿ ವೀಡಿಯೋ ಮಲ್ತದ ಪಾಡೆ ಜಸ್ಟ್ ಒಂಜಿ ಟೈಮ್ ಪಾಸ್ ಒಂಜಿ ಪಾತೇರ ನಂಜಿ ವೀಡಿಯೋ ಇತ್ತು ಜಸ್ಟ್ ಫಾರ್ ಟೈಮ್ ಪಾಸ್ ಪಂದು ಅವು ಇತ್ತೆ 4500 ವ್ಯೂಸ್ ಆದುಂಡು ಅವಾಗ ಐಕ್ ಒಂತೆ ವ್ಯೂಸ್ ಕಮ್ಮಿ ಇತ್ತು 4500 ಬಟ್ ಕಮೆಂಟ್ಸ್ ಎಡ್ಡೆ ಅಂದಿತ್ತು ಕೆಲವನ್ನ ಖುಷಿ ಆತನ ಕಾಮಿಡಿ ಆತನ ಅಂಚೆ ಇಂಚ ಅಂಚ ಐದಕ್ಕ ಬೇತೆ ಕೆಲವು ಟ್ರೈ ಮಲ್ತ ಒಂದು ಐಮ್ಯಾಕ್ಸ್ ಇಂದೆತ್ತ ಕಾರ್ ವಾಷರ್ದ ಬಗ್ಗೆ ಅಂಚನೆ ಬಾಟ್ಲ್ ಆರ್ಟ್ ಒಂಜಿ ಮಲ್ತಿತ್ತ ಐನ್ ಮಾತ್ರ ಮಲ್ಲ ಜನಕ್ಕಳು ವ್ಯೂಸ್ ತೂತಿನಿ ಇಂಚಿರ ಐದಕ್ಕ ಟ್ಯಾಲೆಂಟ್ ಹಂಟಿಂಗ್ ಒಂಜಿ ಮಲ್ತಿತ್ತ ನಮ್ಮ ಸ್ನೇಕ್ ರೆಸ್ಕ್ಯೂದರ್ ಮಾತ ಐಟೆ ತಿಕ್ಕಿನಿ ಅಂಚ ಅವು ಅಂತ ವೀಡಿಯೋಸ್ 12,000 ವ್ಯೂಸ್ ಅಂಚ ಹೋಯ್ತೀನಿ ಇತ್ತದು 11,000 ವ್ಯೂಸ್ ಅದುಂಡು ಅಂಚ ಐದು ಅಕ್ಕ ಒಂಜೊಂಜಿ ವೀಡಿಯೋಸ್ ಪಾಡೋ ಒಂದೇ ಬತ್ತ ಎತ್ತು ಪಂಡಲ ಒಂಜಿ 5,000 ಮಿತ್ ವ್ಯೂಸ್ ಪೋಂದು ಇಚ್ಚಂಡೆ ಆತನ ಊಟ ನಮ್ಮ ಚಾನಲ್ ಮಾನಿಟೈಸೇಷನ್ಸ್ ದಾಲ ಆದಿಚ್ಚಂಡು ಬಟ್ ಪ್ರಯತ್ನ ಉಂಟು ಅದು ಜಿಯಾನು ವೀಡಿಯೋಸ್ ಪಾಡೊಂದೇ ಇತ್ತೆ ಕಂಟಿನ್ಯೂಸ್ ಆದ ವೀಡಿಯೋಸ್ ಆಲ್ಮೋಸ್ಟ್ ಡೈಲಿ ಐಜಿನ ವಾರ ಒಂಜಿ 3 ವೀಡಿಯೋಸ್ ಮಾತ್ರ ಅಂಚ ಪಾಡೋ ಒಂದಿತ್ತೆ ಐದು ಬೊಕ್ಕ ಯಾನು ಕಂಟಿನ್ಯೂಸ್ ವೀಡಿಯೋಸ್ ಯಾಪ ಪಾಡ್ರೆ ಸ್ಟಾರ್ಟ್ ಮಲ್ತೆ ಪಂಡ ಎಂಕಲ್ನ ವೆಡ್ಡಿಂಗ್ದ ಒಂದು ಸ್ಟಾರ್ಟ್ ಆಂಡ್ ಎನ್ನ ಅಣ್ಣನ ವೆಡ್ಡಿಂಗ್ ಮಾತಿರ್ತಾನೆ ಆ ಟೈಮು ಒಂಚೂರು ಜಾಸ್ತಿ ವೀಡಿಯೋ ಪಾಡ್ರೆ ನಮಗೆ ಪಾಸಿಬಲ್ ಅನ್ಪಂಡ ಮಸ್ತ್ ವಿಷಯ ಇತ್ತು ಕಂಟಿನ್ಯೂಸ್ ಆದ ಪಾಡ್ರೆ ಶುರು ಮಾಡ್ತೆ ಐದು ಬೊಕ್ಕ ನಮ್ಮ ಚಾನಲ್ ಚೂರು ಗ್ರೋ ಆಯ್ರ ಸ್ಟಾರ್ಟ್ ಆಂಡ್ರೆ
ಐದು ಬೊಕ್ಕ ನಮ್ಮ ಯೂಟ್ಯೂಬ್ಗೂ ಒಂದು ಪಿನ್ ನಂಬರ್ ಮಾತ ಬರ್ರೆ ಇತ್ತನೆ ಆಡ್ಸೆನ್ಸ್ ಮಾತ ಪೂರ ಬರ್ತದೆ ಐನ್ ಪೂರ ಪಾಡ್ಯ ಅವರ ಪಾಡ್ದ ಐ ಬೊಕ್ಕ ನಮಕ್ ಪೇಮೆಂಟ್ ಜನರೇಟ್ ಆಯ್ರೆ ಸ್ಟಾರ್ಟ್ ಆಗ ಐದು ಬೊಕ್ಕ ನಮ್ಮ ಪ್ರೀ ವೆಡ್ಡಿಂಗ್ ವೀಡಿಯೋಸ್ ಆವಡು ಎಂಗಲ ಮದ್ವೆಂಗಿದ ವೀಡಿಯೋಸ್ ಆವಡು ಮದ್ಮೆದ ವೀಡಿಯೋಸ್ ಆವಡು ಅವು ಪೂರ ಮಿನಿಮಮ್ 40,000 20,000 ಮಾತ ಮಿತ್ ವೀಡಿಯೋ ವ್ಯೂ ಒಂದು ಬರ್ತದೆ 50,000 ಮಿನಿಮಮ್ ಕೆಲವು 50,000 ಮಾತ್ರ ರೀಚ್ ಆಂಡ್ ಸಮ್ಮಾನದ ವೀಡಿಯೋಸ್ ಅಂಚನೆ ಮೆಹಂದಿದ ವೀಡಿಯೋಸ್ ಮದಿಮೆದ ವೀಡಿಯೋಸ್ ಮತ್ತು ಸಾಧಾರಣ 40 ಅಡೆಮುಟ ರೀಚ್ ಆಗ್ತದೆ ಬೊಕ್ಕ ಚೈತ್ರ ಯಾನ್ ಗುಲಿ ಪೂಜಿ ಬಂದು ವೀಡಿಯೋ ಉಂಟು ಐಕ್ ಸಾಧಾರಣ 21,000 ವ್ಯೂಸ್ ಮುಟ್ಟ ಆತಂಡು ಅಂಚನೆ ಫಸ್ಟ್ ನೈಟ್ದ ಕತೆ ಬಂದ್ಕೊಂಡು ಅವಳು 50,000 ಬರ ಕ್ರಾಸ್ ಆತಂಡು ಐದು ಬೊಕ್ಕ ಒಂಚೂರು ವ್ಯೂಸ್ ನಮಕ್ ಬರಿಯರ ಸ್ಟಾರ್ಟ್ ಆಗಿ ಅಂಚ ನಮ್ಮಟ್ಟು ಹೈಯೆಸ್ಟ್ ವ್ಯೂ ಆಯ್ನ ವಿಡಿಯೋ ಪಂಡ ಎಂಚಿನ ಜಾಲಿ ಮದಿಮಾಯಿ ಚೆಂಡೆಗೆ ವಾನಲಿಕ್ಕೆ ಬಂದ್ಬಿಡ ಈ ವಿಡಿಯೋ ನೋಡಿದ್ರೆ ಅವು 1.2 lakh ವ್ಯೂಸ್ ಆತನು ಅಂಚ ಕಂಟಿನ್ಯೂ ಅದು ಎಡ್ಡೆ ವ್ಯೂಸ್ ಪೋಂದಿತ್ತು ಆ ಟೈಮು ಅಂಚ ನಮಕ್ ಅಲ್ಪ ನಮಕ್ ಕರೆಕ್ಟ್ ಯೂಟ್ಯೂಬ್ದ ಬಗ್ಗೆ ನಮಕ್ ಜ್ಞಾನ ಬರ ಸ್ಟಾರ್ಟ್ ಈಗ ತುಂಬಿ ಏತ್ ಪೇಮೆಂಟ್ ಬರ್ಪುಣ ಎಂಚಿನ ಜನರೇಟ್ ಆಪುಂಡು ಪಂಡದು ಎಂಕ್ಲೆಗೆ ಐತ ಬಗ್ಗೆದಲ್ಲ ಗೊತ್ತೇ ಇಚ್ಚಾಂಗಿ ಎಂಚಿನ ಪಂಡ ಪೇಮೆಂಟ್ ಬರ್ಪುಣ ಮಾತ್ರ ಬಂದಿದೆ ಬಟ್ ಏತ್ ಬರ್ಪುಣದಾದಂದ ಐತ ಬಗ್ಗೆ ನಾಲೆಜ್ ಇಚ್ಚಾಂಗಿ ಅಂಚೆ ಇಂಕ್ ಫಸ್ಟ್ ಪೇಮೆಂಟ್ ಬರ್ತೀನಿ ಫೆಬ್ರವರಿ ಮಾರ್ಚ್ ತಿಂಗಳದಾನ ಇಂಕ್ ಬರ್ತೀನಿ ಫಸ್ಟ್ ಪೇಮೆಂಟ್ ಆತ ವೀಡಿಯೋಸ್ ಮಸ್ತ್ ವೀಡಿಯೋಸ್ ಇತ್ತು ಯಾಪನ 2021 ಜುಲೈಡ್ ಸ್ಟಾರ್ಟ್ ಮಾಡ್ತದೆ 2022 ಮಾರ್ಚ್ ಗಾನಾಗ ಇಂಕ್ ಫಸ್ಟ್ ಪೇಮೆಂಟ್ ಬರ್ತೀನಿ ಆತ ತಿಂಗಳದ ಎಂಕ್ ದಾಲ ಇಜ್ಜ ನಾನು ವೀಡಿಯೋಸ್ ಪಾಡೊಂದಿತ್ತನತ್ತಂದ್ರೆ ದಾಲ ಎಂಕೈಟು ವರ್ಕೌಟ್ ಆಯ್ತು ಪೇಮೆಂಟ್ ಬರ್ತಿಜಿ ಐದು ಬೊಕ್ಕ ಪಾಡ್ನಂಚಿನ ಮಾತ ವೀಡಿಯೋಸ್ಲ ಎಡ್ಡೆ ರನ್ ಆವಂದಿತ್ತು ಆಲ್ಮೋಸ್ಟ್ 20,000 25,000 ಅಂಚನಿ ಕ್ರಾಸ್ ಆಯ್ರೆ ಸ್ಟಾರ್ಟ್ ಆಗಿ ಗಾಡಿ ಮಾತ ಆಲ್ಮೋಸ್ಟ್ ಮಾತ ವೀಡಿಯೋಸ್ಲ ಐದು ಬೊಕ್ಕ ಸದ್ಯಗೆ ಯಾಪ ಅಂತ ಪಂಡ ವಾ ವೀಡಿಯೋ ಹಿಡಿದು ಬೊಕ್ಕ ಅಂತ ಪಂಡ ಪೂರ್ವಿಕನ ಆಲ್ಬಮ್ ಸಾಂಗ್ ಊರದ ಜಾತ್ರದ ವೀಡಿಯೋಸು ಅವು ಪೂರ ಪಾರ್ದಿತ್ತ ಐದು ಬೊಕ್ಕ ವೀಡಿಯೋಸ್ ವ್ಯೂಸ್ ತನ್ನಾತಿಯ ಕಮ್ಮಿ ಆವಂದು ಬರ್ತನೆ ಮೊನ್ನೆ ಮಲ್ಲ ವ್ಯೂಸ್ ಇಚ್ಛೆ ಹಿಡ್ದೊಕ್ಕ 25,000 30,000 ಮಾತ ಆವಡುದು ಅಂದ್ರೆ ಭಾರಿ ಬಂಗ್ ಅಂಬಿತ್ತೆ ಪೋಂದೆ ಜಿತ್ತೆ ವೀಡಿಯೋಸ್ ಜನಕ್ಕಲು ಮಸ್ತ್ ಲಾಗರ್ ನಕಲು ಬರ್ತನೆ ಹಿಡ್ದವರ ಮಸ್ತ್ ಸ್ಪ್ಲಿಟ್ ಆವಂದಿಲ್ಲ ವ್ಯೂವರ್ಸ್ ನಕಲು ನಮ್ಮ ಅಂಚಾದ ನಮ್ಮದಲ್ಲ ಮಲ್ಪೆರ ಆವಂದಿಚ್ಚಿ ಬಟ್ 15,000 ಸಬ್ಸ್ಕ್ರೈಬರ್ ನಕಲು ಇತ್ತೆ ನಮಕ್ ಬೈತೇರು ಅವೇ ಪಲ್ಲೆಗನೆ ಸ್ಟಾರ್ಟಿಂಗ್ 1,000 ಚಿಲ್ಲರೆ ಹಿಡ್ದೊಕ್ಕ 3,000 ಆಯ್ರು ಮದಿಮೇರ್ದು ಬೊಕ್ಕ ಎಂಗ್ಲ ಸಬ್ಸ್ಕ್ರೈಬರ್ ಗೇನ್ ಆಯ್ನಿ ನಮಕ್ 14,000 ಅಪಗನೆ ಬತ್ತಿತ್ತೇರು ಇತ್ತೆ 18,000 ಒಂದು 700 ಚಿಲ್ಲರೆ ಸಬ್ಸ್ಕ್ರೈಬರ್ ನಕಲು ನಮಕ್ ಬೈತೇರು ಅವಾಗ ಈ ವಿಡಿಯೋ ಮಸ್ತ್ ಮಲ್ದ ಎಂಕಲ್ ಆ ವಿಡಿಯೋಡು ಕೆಲವೊಂಜಿ ವೀಡಿಯೋಸು ಮಸ್ತ್ ಜನ ತೂತುಜೇರು ಮಸ್ತ್ ಜನ ಮಿಸ್ ಮಲ್ದೇರು ತೂತುನೆ ಇಜ್ಜೇರು ಕೆಲವೊಂಜಿ ವೀಡಿಯೋಸ್ ಡೈಲಿ ಪಾಡ್ಲೆ ಪನ್ಪೇರು ಬಟ್ ಪಾಡಿಂದ ತೂಪುನೆ ಇಜ್ಜೇರು ಅಂಚ ಆ ಪರಿಸ್ಥಿತಿ ಅವರವರ ಅವಾಗ ಎಂಕಲ ದಾದ ಡೈಲಿ ಪಾಡ್ಲೆ ಅನ್ಪೇರು ಪಾಡಿನ ತೂಪುನ ಹಾಕಲಿ ಇಚ್ಚಿ ಪಾಡಿಸಿ ಒಂಜಿ ದಿನ ಪಾಡಿಸಿದ ತಾನೇ ಡೈಲಿ ಪಾಡಿಸರು ಅಂಚ ಪೂರಕ್ಕೆ ಏನ್ರ ಶುರು ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಅವಾಗ ನಮಕ್ಕೆ ಕನ್ಫ್ಯೂಸ್ ಆಗ ನಾವು ಆ ಟೈಪ್ ಕಂಟೆಂಟ್ ಕೊರಡು ಕನ್ಪಿನೇ ಅಂಚ ಆಲ್ಮೋಸ್ಟ್ ಫನ್ನಿ ಪಾತಿಡ್ದು ಪಾಡ್ರೆ ಟ್ರೈ ಮಾಡ್ತೊಂದಪ್ಪ ಬಟ್ ಕೆಲವೊಂದು ಸರ್ತಿ ಆಪೋಜಿ ಕೆಲವೊಂದು ನಮ್ಮ ಪೋಪನವ್ರು ಬತ್ತನವ್ರು ನಮಕ್ ಸೌಂಡ್ದ ಇಶ್ಯೂಸ್ ಉಪ್ಪುಂಡು ಅಂಚ ಬೊಕ್ಕ ಒಂಜಿ ಕಾಪಿ ರೈಟ್ ಮೀನ್ ನಮ್ಮ ಅಂದೆಕ್ ಚಾನಲ್ ಬತ್ತದ ನಮ್ಮ ಚಾನಲೇ ಪೋಪುಂಡು ಲಾಸ್ ಆಫ್ ನಮ್ಮ ಇತ್ತು ಮತ್ತು ಭಂಗ ಬತ್ತದ ಮಲ್ತಿನಂಚಿ ನಮ್ಮ ಚಾನಲ್ ಲಾಸ್ ಆಫ್ ನಂಚಿನ ಚಾನ್ಸಸ್ ಉಂಟು ಅದಕ್ಕೋಸ್ಕರ ಎಂಕಲ್ ಓಲ ಸೌಂಡ್ ಇತ್ತು ನಂಚಿನ ವೀಡಿಯೋಸ್ నుంచి ಪಾಡ್ನಿ ಕಮ್ಮಿ ಸಾಂಗ್ ನಮ್ಮ ಕಾಪಿರೈಟ್ ಇತ್ತು ನಂಚಿನ ಕಂಟೆಂಟ್ ಪಾಡುಜ ಅಂಚ ಆಲ್ಮೋಸ್ಟ್ ಹತ್ತು ಮಾತು ಆದಿತ್ತು ನಮ್ಮ ಸದ್ಯಗ 15,000 ಚಿಲ್ಲರೆ ಸಬ್ಸ್ಕ್ರೈಬರ್ ನಮ್ಮ ಒಂದಿಟ್ಟು ಉಳ್ಳೇ ಅಂಚ ಅವಾಗ ಐಕ್ ಯೂಸ್ ಮಾಡ್ಕೊಂಡಂಚಿನ ಇಕ್ವಿಪ್ಮೆಂಟ್ಲ ಆತೆ ಸ್ಟಾರ್ಟಿಂಗ್ ಮೊಬೈಲ್ ಇತ್ತು ಐದು ಬೊಕ್ಕ ಗೋಪ್ರೋದಿತ್ತೆ ಗೋಪ್ರೋಗಳು ನಮಗೆ ಕೊಂಚ 38,000 ಮುಟ್ಟ ಆ ರೇಂಜ್ ಖರ್ಚಾಂಡು ಐತ ರಿಟರ್ನ್ಸೇ ನಮಗೆ ದಾಲ ಬತ್ತಿಜಿ ಯೂಟ್ಯೂಬ್ದು ಬಟ್ ಬೋರ್ಡ್ ನಮಗೆ ಈಸಿಯೆಸ್ಟ್ ಅದು ಶೂಟ್ ಮಲ್ಪೇರೆ ಬೋರ್ಡ್ ಅದು ನಾನು ಗೋಪ್ರದ ಎತ್ತೀನಿ ಫಸ್ಟ್ ಕ್ಯಾಮ್ರಾಡೆ ಶೂಟ್ ಮಾಡ್ತು ಅಂತ ಬಟ್ ಕ್ಯಾಮ್ರಾಡ್ ಶೂಟ್ ಮಾಡ್ಕೊಡೋದು ಅನ್ನೋ ಕೊಂಚನತ್ತ ಅವಶ್ಯಕತೆ ಉಂಟು ಅವಾಗ ಇಂಕ್ ಪ್ರತಿ ಸಲ ಪ್ರತಿ ಊರ್ಲ ತಿಕ್ಕು ಇರೋದು ಬಂದ್ರೆ ಅದಕ್ಕೋಸ್ಕರ ಗೋಪ್ರೋಗೆ ನಾನು ಸ್ವಿಚ್ ಆಯ್ನಿ ಅಂಚ
ಇತ್ತ ಮಾತೆರ್ನಲ್ಲ ಥರೆಟ್ ಉಪ್ಪುನಂಚಿನ ಕ್ವಶನ್ ಎಂಕ್ ಏತ್ ಪೇಮೆಂಟ್ ಬರ್ಪುಂಡು ತಿಂಗೋಲು ಅಂಡದು ತಿಂಗೋಲೆ ಪೇಮೆಂಟ್ ಆಪುಂಡು ನಮಕ್ ಬೋಡ ಲೆಕ್ಕನೆ ದೆತ್ತೊಂಡ್ರೆ ರೂಪಾಯಿ ಆಪಜಿ ಎಂಕ್ ತಿಂಗೋಲ್ದ 26, 27, 28 ಅವರ ಡಿಲೇ ಆಪುಂಡು ಬಟ್ 26 ಮಾತ್ರ ಕಟ್ಟಾವೆ ಅಲ್ಪರ್ದು ಕಟ್ಟಾದ ಮುಲ್ಪ ಬಣ್ಣಗ ಒಂಚೂರು ಟೈಮ್ ದೆತ್ತೊಂಡು ಎಂಕ್ ಪೇಮೆಂಟ್ ಬರಿಯರೆ ಪೇಮೆಂಟ್ ಭಯಂಕರ ಪೇಮೆಂಟ್ ಅಲ್ಲತ್ತು ಇಂಥದ್ದು ತೂಪು ಲೆಕ್ಕ ಭಯಂಕರ ಪೇಮೆಂಟ್ ಇತ್ತು ನಮ್ಮ ಚಾನಲ್ ವ್ಯೂಸ್ ಕಮ್ಮಿ ಅಂಚೆನದವರು ನಮಕ್ ಮಸ್ತ್ ಪೇಮೆಂಟ್ ಬರೊಂದಿಚ್ಚಿ ಅಪಗನ ಪೇಮೆಂಟ್ ಹಿಂಗೆ ಏತ್ ಬರ್ಪುಂಡು ಪಂಡಂದ ದೇವಣ್ಣ ದುಂಬೆ ಮಾತೆಲ್ಲ ಬಾನೊಂದು ಕರೆಕ್ಟ್ ಆದ ಎಕ್ಸಾಕ್ಟ್ ಆದ ಪೇಮೆಂಟ್ ನಮ್ಮ ಯೂಟ್ಯೂಬ್ದ ಮುಖಾಂತರ ಪಣಿಯರೆ ಬಲ್ಲಿ ಪನ್ಪುನಂಜಿ ದುಂದನೆ ಯೂಟ್ಯೂಬ್ದ ಅಕ್ಲು ನಮ್ಮ ಪೇಮೆಂಟ್ ರಿವೀಲ್ ಮಾಡ್ತಂದ ಐತ ಬಗ್ಗೆ ಅಕ್ಲ್ ನಮ್ಮ ಚಾನಲ್ ಅದನ್ನ ಫಾಲ್ಟ್ ಉಂಡುಗೆ ಅಂಚಾದ ನಮ್ಮ ಪಕ್ಕದ ರಿಸ್ಕ್ ದೇತನು ಬಟ್ ನಿಕ್ಲ ಕ್ಯೂರಿಯಾಸಿಟಿ ನಾನು ನಂಪುಜಿ ನಮ್ಮ ಪೇಮೆಂಟ್ ಏತ್ ಪಂಡ ಐನೆಡ್ದು ಮಿತ್ತು ಐನು ಸಾರಡ್ದು ಮಿತ್ತು ಅಂಚನೆ ಎನ್ಮ ಸಾರಡ್ದು ತಿರ್ತು ಅವೇ ರೇಂಜ್ಡ್ ನಮ್ಮ ಇತ್ತದ ಪ್ರೋಸೆಸ್ ಉಂಡು ತಿಂಗೋಲ್ಗು ಬರ್ಬೋದು ನಮ್ಮ ತಿಂಗೋಲ್ಡು ವಿಡಿಯೋ ಮಾತ್ರ ಸುಮಾರು ಪಾಡ ಒಂಜಿ ಆಲ್ಮೋಸ್ಟ್ 25 ವೀಡಿಯೋಸ್ ತಿಂಗೋಲ್ಡು ಬೂರುಂಡು ಬಟ್ ನಮ್ಮ ಪೇಮೆಂಟ್ ಆತೇಟೆ ಉಂಡು ಅವು ನಮಕ್ ವರ್ಕೌಟಾ ಎಂಚು ನನಗೆ ಗೊತ್ತಿಜಿ ಹಿಂಗೆ ವರ್ಕೌಟ್ ಆಪುಜಿ ಆ್ಯಕ್ಚುಲಿ ಬಂಡ ಒಂದಿಕ್ಕೆ ಪೋನಾಗನೇ ಪೆಟ್ರೋಲ್ಗೆ 1,000 ರೂಪಾಯಿ ಬೋರ್ಡ್ ಅವನಿಗೆಲ್ಲ ಅಂತಿಗೆ ಪೋನಾಗ 1,000 ರೂಪಾಯಿ ಪೆಟ್ರೋಲೇ ಬೋರ್ಡ್ ನಮಕ್ ಅಂಚ ನಮ್ಮ 30 ವೀಡಿಯೋಸ್ಗೆ ಓನಾಲ ಬೋದು ಮಲ್ಪುಣದ ಅಂಡ 30,000 ರೂಪಾಯಿಗೆ ಬೋರ್ಡು ಈ ಎನ್ಮ ತಿರ್ಸ್ತದ ಪೇಮೆಂಟ್ ಪಾತ ನಾವು ದಾದ ಮಲ್ಪುಣು ಯೂಟ್ಯೂಬ್ಡು ಭಯಂಕರ ಪೇಮೆಂಟ್ ಪನ್ಪಿನ ದಾಲ ಇಚ್ಚಿ ಅವು ಫಸ್ಟ್ಗೆ ನಮ್ಮ ಮೈಂಡ್ ಹಿಡ್ತೀವಿ ಮಸ್ತ್ ಜನ ಯೂಟ್ಯೂಬ್ ಬ್ಲಾಗರ್ ನಕ್ಕಲು ಬರೊಂದು ಪುಣೆ ಕಾಸ್ತಿಕೊಂಡು ಯೂಟ್ಯೂಬ್ಡು ಪಂಡದು ಬರೊಂದು ಪುಣು ಬಟ್ ಎಣ್ಣಿ ಲೆಕ್ಕ ಪೇಮೆಂಟ್ ಇಚ್ಚಿ ಪೇಮೆಂಟ್ ಎಡ್ಡೆ ಬರ್ಪುಣಂಚಿನ ವ್ಲಾಗರ್ ನಕ್ಕಲು ಉಳ್ಳೆ ಇಜ್ಜೆ ಇರಂದತ್ತು ಅಪಗ ಅವು ಎಂಚ ಬರ್ಪುಣ್ ಪನ್ನಾಗ ನಮ್ಮ ಪಾಡ್ನಂಚಿನ ವೀಡಿಯೋಸು ಒಂಜಿ ದಿನಟ್ 10 ದಿನಟ್ ಮಿನಿಮಮ್ ನಮ್ಮ ಪಾಡ್ನೊಂಜಿ ವೀಡಿಯೋ ತಿಂಗೊಲ್ದೊಲೈಟ್ ಒಂಜಿ ವೀಡಿಯೋ ಮಿನಿಮಮ್ ನಮ್ಮ ವೀಡಿಯೋ ಒಂಜಿ 60,000 ವ್ಯೂಸ್ ಹೊಡೆದು ಮಿತ್ತು ಪೋಡು ಅಂಚಾಂಡ ಮಾತ್ರ ನಮಕೊಂಜಿ ಎಡ್ಡೆ ಪೇಮೆಂಟ್ ನಿರೀಕ್ಷೆ ಮಲ್ಪೊಲಿ ಬಟ್ ನಮ್ಮ ವೀಡಿಯೋಸು 1,000, 2,000, 5,000, 10,000 ಉಲ ಇತ್ತಂದಾಂಡ ದಾಲಾ ಪೇಮೆಂಟ್ ಅರ್ಜಿ ನಿಕ್ಲೆಗೆ ಆತ್ತಲೈತೆ ಪನ್ಪುನಂಚಿನ ಡೌಟ್ ಉಂಡು ನಿಕ್ಲೆ ಒಂಜಿ ಲೈವ್ ಆದ್ ಎನ್ನ ಯೂಟ್ಯೂಬ್ ಚಾನಲ್ದೆ ಲೈವ್ ಆದ್ ನಿಕ್ಲೆ ಒಂಜಿ ವೀಡಿಯೋಗೆ ಬರ್ಪುನಂಚಿನ ಪೇಮೆಂಟ್ ನಿಕ್ಲೆ ಲೈವ್ ಆದ್ ತೋಜಾವೆ ಏತ ಪಂಡದು ಓಕೆ ಅಪಗ ನಮ್ಮ ಚಾನಲ್ದ ಒಂಜಿ ಹೈಯೆಸ್ಟ್ ವ್ಯೂಸ್ ಆಯ್ನಂಚಿನ ವೀಡಿಯೋ ನಿಂತೆ ತೊನ್ಕದೆ ಪಂಡ ಮಾತ್ರ ಜಾಸ್ತಿ ವ್ಯೂಸ್ ಆಯ್ನೆಂಟು ಜಾಸ್ತಿ ಕಾಸು ಬರುವು ಪನ್ಪಿನ ನಿರೀಕ್ಷೆ ನಾವು ಎನ್ನ ಚಾನಲ್ಡು 1 lakh ಕ್ರಾಸ್ ಆಯ್ನಂಚಿನ ವೀಡಿಯೋಸ್ ಉಂಡು ಅಪಗ ಅವೇ ವೀಡಿಯೋ ತೂಕ ನಮ್ಮ ಐಟ್ ಆ ವೀಡಿಯೋಗು ಏತ್ ಪೇಮೆಂಟ್ ಬೈದಿನ ಬಂಡದು ಅನ್ನಿಕ್ಲೆಗೆ ಲೈವ್ ಆದ್ ತೋಜಾವೆ ಏರ್ಲ ತೋಜಾವ ಜೇರಿ ಯಾನು ಮಾತ್ರ ತೋಜಾವ ಅಂದು ನೆಡ್ದು ಬಕದಲ್ಲ ಪ್ರಾಬ್ಲಮ್ ಆಪನ ಅಂದ ಎಂಗ್ಲ ಗೊತ್ತಿಜ್ಜಿ ಬಟ್ ಅಲ್ಲ ಆವಂದಿಂದ ನಿಕ್ಲೆ ಲೈವ್ ಆದ್ ತೋಜಾವೆ ಓಕೆ ನಮ್ಮ ಚಾನಲ್ಡು 1.2 lakh ವ್ಯೂಸ್ ಆಯ್ನ ವೀಡಿಯೋ ಎಂಚಿನ ಜಾಲಿ ಮದಿಮಾಯೆ ಚೆಂಡೆಗು ವಾ ನಲಿಕೆ ಪನ್ಪುನಂಜಿ ವೀಡಿಯೋ ಉಂಡು ಆ ವಿಡಿಯೋದ ಪೇಮೆಂಟ್ ಎಂಗೆ ಏತ್ ಬೈದಿನ ಮಂದಿ ಅನ್ನಿಕ್ಲೆ ಪನ್ಪೆ ಓಕೆ ಕ್ಲಿಯರ್ ಅಣ್ಣ ಒಂದು ವಿಡಿಯೋ ತುಲೆ ಎಂಚಿನ ಜಾಲಿ ಮದಿಮಾಯೆ ಪನ್ಪಿನ 1.2 lakh ಸಮಥಿಂಗ್ ವ್ಯೂಸ್ ಆತಂದು ಅವಾಗ ನೆಕ್ ಬರ್ತನಂಚಿನ ಪೇಮೆಂಟ್ 1 ಲಕ್ಷ ವ್ಯೂಸ್ ಆಯ್ನಕ್ಕೆ ಏತ್ ಪೇಮೆಂಟ್ ಬರ್ಪುಣ್ಯ ಪನ್ಪೆನಿಕ್ಲೆಗೆ ತುಲೆ ಆ 1 ಲಕ್ಷ ಚಿಲ್ಲರೆ ವ್ಯೂಸ್ ಆಯ್ನಂಚಿನ ವೀಡಿಯೋ ಬೈದನಿ ಖಾಲಿ 2,321 ರೂಪಾಯಿ ಹೆಂಗೆ ಬೈದನಿ ಕ್ಲಿಯರ್ ಉಂಡ ಓಕೆ ನಿಕ್ಲೆಗೆ ತೋಜು ನಾನು ಸ್ಕ್ರೀನ್ ಶಾಟ್ ತೆಗೆದು ಪಾಡ್ವೆ ಖಾಲಿ ಬೈದನಿ 1 ಲಕ್ಷ ವ್ಯೂಸ್ ಆಯ್ನಂಚಿನ ವೀಡಿಯೋ 1 ಲಕ್ಷ ಚಿಲ್ಲರೆ 1 ಲಕ್ಷ ಜನ ನಮ್ಮ ವೀಡಿಯೋನ ತೂದು ನಮಕ್ ದಿಕ್ಕದನಿ ಖಾಲಿ 2,000 ರೂಪಾಯಿದ ಉಲಾಯ ಅಪಗ ನಿಕ್ಲಿ ಎನ್ನ ವೀಡಿಯೋ ಇತ್ತೆ 10,000 15,000 ಉಲಾಯ ಇಡುಪ್ಪು ಅವಾಗ ಎಂಕಿ ಏತ್ ಪೇಮೆಂಟ್ ಬರು ಅಂಚ ಅಪಗ ಇಂಚಿನನೆ 1 ಲಕ್ಷ ವೀಡಿಯೋಸು ವ್ಯೂಸು ಡೈಲಿ ಅವ್ರು ನಂಗೆ ಡೈಲಿ
ಪ್ರತಿ ವೀಡಿಯೋಗಳು ಬರ್ತುಂದಾನು ನಮಗೆ ಎಡ್ಡೆ ಪೇಮೆಂಟ್ ಒಂಜೇನಿಲ್ಲ 2,000 కానీ 10 ವೀಡಿಯೋ 1 ಲಕ್ಷ ಚಿಲ್ಲರೆ ಪೋಡು ತಿಂಗಳು 20,000 ಅಲ್ಲ ತಿಕ್ಕೊಡುಂದಂಡ ಅತ್ತ ಅವಾಗ ಭಯಂಕರ ಪೇಮೆಂಟ್ ದಾಲೆಜ್ಜಿ ನನ್ನ ಬರ್ಪುಣಂಚಿನ ಯೂಟ್ಯೂಬರ್ ನಕ್ಲೆಗೆ ಅಂದಾದ ಪನ್ಪಿನ ಬನ್ನಾಗ ಕಾಸು ಮಲ್ಪೊಡು ಕಾಸುದ ಸೈಡ್ ಯೂಟ್ಯೂಬ್ದ ಲಾಗ್ ಮಲ್ಪರೆ ಬರೋಡ್ಚಿ ದಯಪಂಡ ಪಂಡ ನೆಟ್ ಬರ್ಪುಂಡ ಪಂಡದ ಗ್ಯಾರಂಟಿ ಇಜ್ಜಿ ಎಂಕ್ಲು ಮಾತು ದಾಯಾಗಿತ್ತ ಕಂಟಿನ್ಯೂ ಮಲ್ತೊಂದುಲ್ಲ ಪಂಡಾಗ ನಮ್ಮ ಬರ್ತದಾತನು ಒಂಜಾತ ಜನಕ್ಕಲು ನಮ್ಮ ನಿರೀಕ್ಷೆಡು ಉಪ್ಪೇರು ಐಕೋಸ್ಕರ ಎಂಕ್ಲಿತ್ತ ಲಾಗ್ ಪಾಡೊಂದುಲ್ಲ ತಂದು ಇಜ್ಜಿಂದಂಡ ನಮಸ್ಕಾರ ಅನ್ಕಾಂದಾಪುನು ಬೊರ್ಚಿ ರಗಾಲೆನೆ ಬೊರ್ಚಿ ಇಂದಾಪುನು ಡೈಲಿ ಟೆನ್ಷನ್ ಬರ್ತದೆ ಕಂಟೆಂಟ್ ನಾಡು ಪಾಡು ಪತ್ತೊಡು ಎಡಿಟಿಂಗ್ ಮನ್ಪುಡು ಆಯ್ತಾ ಬೇಲೆಗೆ ನಮಗೆ ನೆಟ್ಟಿಕೊಂಡಂಚಿನ ಪೇಮೆಂಟ್ ದಾಲ ಮಲ್ಲ ವಿಷಯ ದಾಯನ್ ಪನ್ನಾಗ ನಮ್ಮ ಇಂಡಿಯನ್ ರೆವಿನ್ಯೂನೇ ಕಮ್ಮಿ ತಿಕ್ಕ $1 ₹1 ಅವಾಗ ನಮಕ್ ತಿಂಗಳು $100 ಬತ್ತನೇ ಕಾಲ್ ತಿಕ್ಕುನಿ ಅವೇ 7,000 ಸಮಥಿಂಗ್ ತಿಕ್ಕುನು ನಲ್ಲ ಮಲ್ಲ ಪೇಮೆಂಟ್ ದಾಲತ್ತು ಬಟ್ ನಮಕ್ ಇತ್ತತ್ತು ಫ್ಯೂಚರ್ ದಾದ ಬತ್ತನ ನಮ್ಮ ಪುಣ್ಯ ಆತೆ ಬಟ್ ಐಕೈ ಬಂದ್ಬಿಡು ಮಾತಿರಲ್ಲ ವೀಡಿಯೋಸ್ ಆಯ್ನದು ತೂಲೆ ಪಂಡು ಐಕ್ ಬೋಡದು ಜನಕ್ಕಲು ನಮ್ಮಡ ರಿಕ್ವೆಸ್ಟ್ ಮಾಡ್ತಂದು ಉಪ್ಪುಂಡು ಐಕೋಸ್ಕರ ನಿಕ್ಕಲ್ಲ ಆತಿ ನಮ್ಮ ಚಾನಲ್ನು ತೂಲೆ ಸಪೋರ್ಟ್ ಮಲ್ಪಲೆ ನಿಕ್ಲೆಗೋಸ್ಕರ ನಮ್ಮ ಈತ ಭಂಗವಾದದ್ದು ವೀಡಿಯೋ ಪಾಡಿನಾಗ ಎಂಕ್ಲೆಗಳ ದಾದಾನ ತಿಕ್ಕೊಡುಂದಾಂಡ ನಿಕ್ಕಲು ತೂಂಡ ಮಾತ್ರ ದಾದಾನ ತಿಕ್ಕುಂಡು ಆತಿ ಅವಲ್ಲ ತಿಕ್ಕುನ್ನವ ಒಂಜಿ ತಿಂಗಳು ಕಾಪಡು ಪ್ಲಸ್ 30 ವೀಡಿಯೋ ಪಾಡಿನ ನೈಟ್ ಬರ್ಪನೆ ಖಾಲಿ ಒಂಜಿ 5 ಚಿಲ್ಲರೆ ಹಿಡಿದು ಮಿತ್ತು ತಿಕ್ಕುನಿ ಅವಾಗ ನಮಕದಲ್ಲ ಮಲ್ಲ ವರ್ಕೌಟ್ ಉಂದತ್ತು ಬಟ್ ಒಂಜಿ ಹಾಬಿ ಅದು ಒಂಜಿ ಎಂಜಾಯ್ಮೆಂಟ್ ಒಂಜಿ ಎಂಟರ್ಟೈನ್ಮೆಂಟ್ಗೆ ಓಡೋದು ನಮ್ಮ ವೀಡಿಯೋ ಪಾಡೊಂದು ಉಪ್ಪುಂಡು ಅವಾಗ ನಿಕ್ಲೆಗ್ ಇನಿ ಎನ್ನ ಯೂಟ್ಯೂಬ್ ಸ್ಯಾಲರಿ ಏತ್ತು ಪನ್ಪುನ ಒಂಜಿ ಮಲ್ಲ ಯಕ್ಷ ಪ್ರಶ್ನೆಗೆ ನಿಕ್ಲೆಗ್ ಆನ್ಸರ್ ತಿಕ್ಕಂಡು ಅವಾಗ ನನ್ನ ಏರ್ಲ ನಮ್ಮ ಚಾನಲ್ ಕೇನು ಲೆಕ್ಕ ಇಜ್ಜಿನ್ ಎನ್ವೆ ಈಗ ಇರ್ನ ಯೂಟ್ಯೂಬ್ ಸ್ಯಾಲರಿ ಎತ್ತು ಬಂದು ಏರ್ಲ ಕೇನು ಅರಿಂದಾನೆ ಈ ವಿಡಿಯೋ ತೂಲಿ ಆತಿ ಅವಾಗ ಈ ವಿಡಿಯೋ ನಾನು ಹಿಡಿಗೆ ಏನು ಮಾಡ್ತದಲ್ಲ ನೆಕ್ಸ್ಟ್ ವಿಡಿಯೋ ಈಗ ಅದನ್ನ ಟೇಕ್ ಕೇರ್ ಬೈ ಸಿ ಯು